ಹಲೋ ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಸ್ವಾಗತ. ಇನಿ ನಮ್ಮ ಒಂಜಿ ಕಷಾಯ ಮಲ್ತೊಂದುಲ್ಲ. ಒಂದು ಜೀರಿಗೆ ಬೊಕ್ಕ ಓಮ ಯೂಸ್ ಮಲ್ತೊಂದುಲ್ಲ ಯಾನ. ಒಂದು ದಾಯ ಪಂಡ ಕೆಲವರಿಗೆ ಮಸ್ತ್ ಟೆನ್ಷನ್ ಇಪ್ಪುಡು, ಅಯ್ಯೋ ಎನ್ನ ಬಂದಿದ್ದು ಅಲ್ಪ ಫ್ಯಾಟ್ ಜಾಸ್ತಿ ಉಂಡು ಎಂಚ ಕರಪ ಅವನೊಂದು. ಅದಕ್ಕೆ ನಮ್ಮ ಇಂಗ್ಲೀಷ್ ಮರ್ದು ಕೆಲವರು ಮಲ್ಪುವೆರು, ಡಯಟಿಂಗ್ ಮಲ್ಪುವೆರು. ಒಂದು ಡಯಟಿಂಗ್ ಮಲ್ಪೊಡು ಇಜ್ಜಿ ನಿಗ್ಲು ಒಂದೇ ಆಟೋಮೆಟಿಕ್ ಡಯಟಿಂಗ್ ಮಲ್ಪ ಉಂಡು ನಮ್ಮಡನೆ. ನಿಗಲೇ ಒಂಜಿ ಆಸೆ ಆಪುಂಡು ಅವು ತಿನ್ನೋಡು. ಬಟ್ ನಿಗಲು ಒಂದೇನು ಪರ್ನ ಒಂದು ಆಟೋಮೆಟಿಕ್ ನಿಗುಲೇ ಡಯಟಿಂಗ್ ಆಪಾರು ದಾಯ ಪಂಡ ಒಂದೇನು ಪರ್ನ ನಿಗಲ ಬಡವು ಕಂಟ್ರೋಲ್ ಆಪುಂಡು. ಮೋಷನ್ ಕ್ಲೀನ್ ಆದ ಡೈಲಿ ಪೋಪುಂಡು ಕರೆಕ್ಟ್. ಬೊಕ್ಕ ನೆಟ್ಟದಾಲ ಸೈಡ್ ಎಫೆಕ್ಟ್ಸ್ ಅಂತೂ ಖಂಡಿತ ಇಜ್ಜಿ ಅಂದು ನಮ್ಮ ಆಯುರ್ವೇದಿಕ್ಕೆ ನಿಗಲು ಖಂಡಿತ ಒಂದೇನು ಟ್ರೈ ಮಲ್ಪಲೆ. ಬೊಕ್ಕ ಫ್ಯಾಟ್ ನಮ್ಮ ಈ ನೀರ್ದಲ್ಲೇ ಪೋಪುಜಿ ದಾಯಪಂಡು ಆಯುರ್ವೇದಿಕ್ ನಿಗಲೇ ಗೊತ್ತುಂಡು. ದಿಢೀರಾದ ಓಲ ಆಪೋಜಿತ್ತೆ ಒಂದು ನಿಗುಲು ಒಂಜಿ ಕಂಟಿನ್ಯೂ ಯೂಸ್ ಮಲ್ಪೊಡು. ಕಂಟಿನ್ಯೂ ಪಂಡ ನಿಕ್ಲೆಗ್ ಒಂಜಿ ಚಾ ಪರ್ಲೆ ಅಕ್ಕನೆ ದಿನೋಲ ನಮ್ಮ ಚಾ ಡೈಲಿ ಪರ್ಪ ನಮಕ್ ಬೋಡಿ ಚಾ ಕಾಫಿಯ ಏನಾನ ಒಂಜಿ ಪರ್ಪ ಅವೇ ಪಂಡದು ನಮ್ಮ ಉಂದೆನ್ಲ ಪರ್ಕ ಒಂಜಿ ರೆಡ್ ಟೈಮ್ ಪರ್ಕ ಕಾಂಡೆ ಅಥವಾ ಬಯ್ಯ ಕಾಲಿ ಬಂಜಿಗ ಪರಡೊಂದು ದಾಲ ಇಜ್ಜಿ ನಿಕುಲು ಎನಿ ಟೈಮ್ ಪರೋಲಿ ಒಣ ಸಾದ್ಲ ಪರೋಲಿ ಒಣ ಸಾವರ್ ದುಂಬುಲ ಪರೋಲಿ. ಬಟ್ ನಿಗುಲು ಕಾಲಿ ಬಂಜಿಗ ಪರಂಡ ಆಯ್ತಾ ಪರಿಣಾಮ ಜಾಸ್ತಿ ನಮಕ್ ನೆಟ್ ಓವೇ ಸೈಡ್ ಎಫೆಕ್ಟ್ಸ್ ಇಜ್ಜೆ ಮಾತ್ರ ದಿನಕ್ಕೂ 2 ಸಲ ಬೆಚ್ಚನೆ ಪರ್ಲೆ ಒಂದೇನು ಬೆಚ್ಚ ಪರಿಣಾಮ ತುಂಬ ಜಾಸ್ತಿ. ನಿಕುಲ್ ಪೋಡನ ಒಂದೇನು ಇನಿ ಕಾಂಡೆ ನನ್ನ ಕೂಡ ಬಯ್ಯ ಗಡಿ ಏರ್ ಮಲ್ಪುನ ಒಂದು ಕಿರಿಕಿರಿ ಕಾಂಡೆನೇ 3/4 ಗ್ಲಾಸ್ ಆತ ಮಲ್ತೀವಲ್ಲೇ ಅವೇನು 1/4 ಗ್ಲಾಸ್ ಅಪ್ಪಕನೆ ಬೆಚ್ಚ ಪರ್ಲೆ. ಬೊಕ್ಕ ಹೊರದಿನ 1/4 ಗ್ಲಾಸನ ನನ್ನವರ ಪರ್ನಗ ಉಗುರು ಬೆಚ್ಚ ಮಲ್ತದೆ ಪರೋಡು ಚಪ್ಪೆ ಅಂತೂ ಪರಿಯರೆ ಪೋಪುನೆ ಬುಡ್ಚಿ ಯಾನ್ ನೆಟಮುಲು ಓಮ ಬೊಕ್ಕ ಜೀರಿಗೆ ದೆತೊಂದೆ. ಒಂದು ಓಮ ಬೊಕ್ಕ ಜೀರಿಗೆ ಮಾತ್ರ ಬೋಡ ಎನ್ನೆಕ್ ನೆಟ್ಟು ಓಮ ಹೀಟ್ ಜೀರಿಗೆ ಸಂಪ ಐಕ್ಯಾನ ಸೇಮ್ ಕ್ವಾಂಟಿಟಿ ದೆತೊ ನೋಡು ನೆನು. ಇತ್ತೆ ಒಂಜಿ ಪಾತ್ರೆದಿದ್ದು ಗ್ಯಾಸ್ ಪೊತ್ತಾಯ ಐಕ್ ಯಾನಿತೆ 1.5 ಗ್ಲಾಸ್ ನೀರು ಪಾಡುವೆ. 1.5 ಗ್ಲಾಸ್ ನೀರು ಪಾಡ್ನ ದಾಯ ಪಂಡ ಅವು ಕೊದ್ದಿದ್ದು ಆಯ್ತಾ ಅರ್ಧ ಆವಡು 1.5 ಗ್ಲಾಸ್ ಅರ್ಧ ಪಂಡ 3/4 ಗ್ಲಾಸ್ ಆವಡು ನಿಗಲು 1 ಗ್ಲಾಸ್ ತಿಂಡ ಅರ್ಧ ಗ್ಲಾಸ್ ಆವಡು ಆ ತಾಜೋಡು ಇತ್ತೆ ನಮ್ಮದು ನೀರು ಕೊದ್ದರೆ ಬುಡ್ಕ ನೀರು ಕೊದ್ದಿಗೂಡಲೇ ನಮ್ಮನೆಕ್ ಜೀರಿಗೆನ ಪಾಡೋಡು. ಜೀರಿಗೆ ಎತ್ತೆತ್ತೊಂಡು ಪಂಡ ಜೀರಿಗೆ ನಿಗುಲು 1/2 ಸ್ಪೂನ್ ದೆತ್ತೊಂಡಾಡ ಓಮಲ 1/2 ಸ್ಪೂನೇ ದೆತ್ತೊಂಡು ದಾಯಪಂಡ ಜೀರಿಗೆ ಸಂಪು ಓಮ ಹೀಟ್ ಅಂಚ ಅವು ರಡ್ಲ ಬ್ಯಾಲೆನ್ಸ್ ಆಪುಂಡು ನಮಕ್ ದಾಲ ಎಫೆಕ್ಟ್ ಆಪುಜಿ ನೆಟ್. ಒಂದು ನಿಗುಲು 1 ಗ್ಲಾಸ್ ದೆತ್ತೊಂಡ 1/4 ಸ್ಪೂನ್ ಜೀರಿಗೆಗೆ 1/4 ಸ್ಪೂನು ಓಮ ದೆತ್ತೊಂಡ್ಲೆ. ಒಂಜಿ ವೇಳೆ 1.5 ಗ್ಲಾಸ್ ತೆತ್ತೊಂಡು 1/2 ಸ್ಪೂನು ಜೀರಿಗೆ 1/2 ಸ್ಪೂನ್ ಓಮ ದೆತ್ತೊಂಡ್ಲೆ. ಇತ್ತೆ ಮುಲ್ತುಲೆ ನೀರು ಕೊದ್ದಿಯೊಂದುಂಡು ಇತ್ತೆ ನಮ್ಮನೆಕ್ ಜೀರಿಗೆಲ ಓಮಲ ಪಾಡ್ಗ ನೆಕ್ಕ್ಯಾನ 1/2 ಸ್ಪೂನ್ ಜೀರಿಗೆ ದೆತ್ತೊಂದೆ ಅಂಚನೆ 1/2 ಸ್ಪೂನು ಓಮಲ ಪಾಡ್ವೆ ಇತ್ತೆ. ಒಂದು ಯಾನು ದಾಯಗ ಪಂಡ 1.5 ಗ್ಲಾಸ್ ದೆತ್ತೊಂದೆ ನೀರು ಅಂಚ ಯಾಂಪನ್ನಿ ನೆಕ್ 1/2 ಚಮಚ ಓಮಲ 1/2 ಚಮಚ ಜೀರಿಗೆಲ್ಲ ಪಾಡ್ನಿ. ನಿಗುಲ್ ಬೋಡಣಂತೂ ಪೌಡರ್ ಮಲ್ತದ ದೀವನೊಲಿ ಪೌಡರ್ ಮಲ್ತದಿಂದ ಆಯ್ತಾ ಇಂಕೊಂಜಿ ಆತು ಪರಿಯರೆ ಒಂಜಿ ಥರ ಆಪುಂಡು ಆತೊಂಜಿ ಟೇಸ್ಟ್ ಆಪುಜಿ ಪರಿಯರೆ ಒಂಥರ ಜಾಸ್ತಿ ಒಂಥರ ಸ್ಮೆಲ್ ತಿಕ್ಕೊಂಡು. ಬಟ್ ಯಾನು ಇಂಚ ಇಡೀ ಮಲ್ತು ತುಯ್ಯ ನೆಟ್ಟು ಮಾತ್ರ ನಮಕೊಂಜಿ ಶೋಕ್ ಆಪುಂಡು ಪರಿಯರೆ ದಾಯ್ತನ ಒಂಜಿ ದಿನ ಒಂಜಿ ಥರ ಆಪುಂಡು ಪರಿಯರೆ. ಬಟ್ ನಿಗ್ಲೊಂಜಿ 2 ಸಲ ಪರ್ನ ನಿಕ್ಲೆ ಒಂಜಿ ಥರ ಖುಷಿ ಆಪುಂಡು ಪರಿಯರೆ ಒಂದೊಂಥರ ಮರ್ದಂದತ್ತು ಒಂಜಿ ಗ್ರೀನ್ ಟೀದ ಲೆಕ್ಕನೆ ಒಂಥರ ಖುಷಿ ಆಪುಂಡು. ನೆಕ್ ಮಾತ್ರ ಒಂಜಿ ನೆನಪುದಿಲ್ಲ ನೆಕ್ ಸಕ್ಕರೆ ಆವಡ ಬೆಲ್ಲ ಓಲ ಯೂಸ್ ಮಲ್ಪೊಡ್ಚಿ ನಿಗಲ ಅಂಚಲ ಪರಿಯರ ಆಪುಜಿ ಪಂಡ ಒಂಜಿ ಪಿಂಚ್ ಉಪ್ಪು ಪಾಡಂದೆ ಪಂಡನೆ ಬೆಸ್ಟ್ ಅಂಚಲ ಇಂಕ್ಲೆಗ್ ಎಡ್ಡೆ ಆಪುಜಿ ಪಂಡ ಒಂಜಿ ಪಿಂಚ್ ದಾತು ಉಪ್ಪು ಪಾಡ್ಲೆ ಯಾನ್ ಪಾಡುಜಿ ಮೂಲು ದಯಪಂಡ ಒಂದು ಇಂಕ್ ಹ್ಯಾಬಿಟ್ ಆತನ ಪರೋಲಿ ನಿಡ್ದಲ ಸಮಸ್ಯೆ ಇಜ್ಜಿ ಅಂಚಪಂದ ಯಾನ್ ಮಸ್ತ್ ತೋರ ಉಳ್ಳೆ ಅಂದತ್ತು ಆಂಡ ಕೆಲವೊಂದು ಸಲ ದಾದಂಡ ಸಮಸ್ಯೆ ಇತ್ತಂಡ ಇಂಚಪ್ರ ನಮಕ್ ಪರೋಲಿ ತೊಂದರೆ ಇಜ್ಜಿ ಒಂದು ಪರಂಡಲ ಎಡ್ಡೆ ಗ್ಯಾಸ್ಟ್ರಿಕ್ಗ್ಲ ಎಡ್ಡೆ ಒಂದು ಗ್ಯಾಸ್ಟ್ರಿಕ್ದ ಸಮಸ್ಯೆ ಎಲ್ಲ ನೆಟ್ಟು ಪಂಡೆ ಒಂದು ಮಸ್ತ್ ಒಂದು ಒಂಜಿ ಮರ್ದತ್ತೊಂದು ಕೆಲವು ವಿಷಯ ಆಪುಂಡು ಫ್ಯಾಟ್ ಡೈಲಿ ಪಂಡ ಫ್ಯಾಟ್ದ ಅಂಶ ಕಮ್ಮಿ ಆಪುಂಡು. ಬೊಕ್ಕ ಮೋಷನ್ದ ಪ್ರಾಬ್ಲಮ್ ಇತ್ತನ ಅವಲ ಕ್ಲಿಯರ್ ಆಪುಂಡು ಡೈಲಿ. ಬೊಕ್ಕ ಒಂದು ಆ್ಯಸಿಡಿಟಿಗ್ಲ ಆಪುಂಡು ಆ್ಯಸಿಡಿಟಿಗೆ ದಾಯಗ ಆಪುಂಡು ಪಂಡ ನೆಟ್ಟು ಓಮ ಉಂಡು ಓಮಲ ಉಂಡು ಜೀರಿಗೆಲ ಉಂಡು ಓಮಲ ಜೀರಿಗೆ ರಡ್ಡಲ ಆ್ಯಸಿಡಿಟಿಗೆ ಬೆಸ್ಟ್ ಮರ್ದ ಒಂದು ಅಂಚ ದಿಪ್ಪನ ಯಾನು ನೆಟ್ಟೆ ಒಂದು ಒಲಾಂಡ ಆ್ಯಸಿಡಿಟಿ ಪ್ರಾಬ್ಲಮ್ ಒಲಾಂಡ ಆಂಡಲ ಎಂಕುಲು ನೆನು ಮಲ್ಪುವ. ಬೊಕ್ಕ ಕೆಲವು ಸಲ ಇಂಚನೆ ಜೋಕ್ಲೆಗ್ ಅಂಚಪುರ ಸಮಸ್ಯೆ ಮೋಷನ್ದ ಪ್ರಾಬ್ಲಮ್ ಇತ್ತನಲ್ಲ ಒಂದು ಕೊರೊಲಿ ದಾಲ ಪ್ರಾಬ್ಲಮ್ ಇಚ್ಚಿನೆಟ್ಟು ಜೋಕ್ಲೆ ಕೊರ್ನ ಮಾತ್ರ 1/2 ಗ್ಲಾಸ್ ಕೊರೊಚ್ಚಿ ಆಯ್ತಾ 1/4 ಗ್ಲಾಸ್ ಕೊರ್ಲೆ ಮಾತ್ರ ಅಂತೆ ಬೆಚ್ಚನೆ ಪರಡು ಜೋಕುಲ್ಲ ಇನ್ನು ದಾಲ ಸೈಡ್ ಎಫೆಕ್ಟ್ಸ್ ಇಜ್ಜಿ ದಾಯಪಂಡ ನಮ್ಮ ಓಮ ಹೀಟ್ ಆಂಡಲ ಜೀರಿಗೆ ಅವೇನು ಬ್ಯಾಲೆನ್ಸ್ ಮಲ್ತು ಕೊರ್ಪುಂಡು ನಮಕ್
ತುಲೆ ಒಂದು ಕೊದ್ದಿಯೊಂದುಂಡು ಅರ್ಧ ಆಜಿ ಒಂದು ಬತ್ತುಂಡು ಕೊದ್ದಿದು ಒಂದು ಕೊದ್ದಿನಾತು ಎಡ್ಡೆ ನಿಕ್ಲೆಗ್ ಬೋಡಂಡ ಒಂದು ಜಾಸ್ತಿನೇ ಕೊದ್ದಿಯಲೆ 1.5 ಗ್ಲಾಸ್ ಇತ್ತಿನ 1.5 ಗ್ಲಾಸ್ ಪಾಡ್ನೆವು 3/4 ಗ್ಲಾಸ್ ಚೂರು ಕಮ್ಮಿ ಅಂಡಲ ಮಲ್ಲೆಜ್ಜಿ ದಯಪಂಡ ಅವು ನಿಗುಲು ಒಂದು ಕ್ವಾಂಟಿಟಿ ಕಮ್ಮಿ ಪರ್ನಾಂಡ್ ಇತ್ತೆ ಒಂದು ಆಂಡ್ ಬಂದ್ ಮಲ್ಪೆ ಗ್ಯಾಸ್ ತುಲೆ ಇತ್ತೆ ಒಂದು ಗ್ಲಾಸ್ ತೆತ್ತೊಂದೆ ಐಕೆ ಆನುನಿನ ಅರ್ಪುನ ಲಂಚನೆ ಆಯ್ತ ಮೇಲ್ದ ನೀರು ಅರ್ಪೋಡು ಬೊಕ್ಕ ಆಯ್ತ ಕಜಾವ ಪಂಡ ಜೀರಿಗೆಲ್ಲ ಅವು ಓಮಲ ಜೀರಿಗೆಲ್ಲ ಅವು ಸೈಡ್ ಒಂದು ನಾವೇನು ನಮ್ಮ ಐಟೆ ಬುಣ್ಣ ಅಂಡ್ ಪಾತ್ರೆಡೆ ಇತ್ತೊಂದು ಅರ್ಥದಾಂಡ್ ತುಲೆ ಏತಾಂಡ್ ತುಲೆ 3/4 ಗ್ಲಾಸ್ ಆಂಡ್ ಖಾಲಿ ಈ 3/4 ಗ್ಲಾಸ್ನ ನಮ್ಮ ಒರಾನೆ ಪರಿಯರೆ ಬಲ್ಲಿ ಒಂದೇನು ಹಾಫ್ ಮಲ್ತದ ಪರಡು ಅದಕ್ಕೆ ಇಂಚ ಪರಡು ಒಂದು ಪನ್ಪೆ ನಿಗ್ಲೆ ನಾನು 1 ಗ್ಲಾಸ್ಗೆ ಪಾಡ್ದು ತೋಜಪೆ ಒಂದು ತುಲೆ ನೆತ್ತ ಕಲರ್ ತುಲೆ ಇಂಚ ಹತ್ತಿನ ಒಂಥರ ಕನ್ನ ಚಾಯದ ಲೆಕ್ಕ ಆತಂಡು ಬಟ್ ಒಂದು ಕನ್ನ ಚಾಯದ ಲೆಕ್ಕ ಕೈಪೆ ಇಜ್ಜಿ ದಾಲ ಇಜ್ಜಿ ಸಿಂಪಲ್ ಒಂಜಿ ನೀರು ಖಾಲಿ ಪರ್ರೆಲ್ಲ ಒಂಜಿ ಒಂಜಿ ದಾಲ ಟೇಸ್ಟ್ ದಾಲ ಒಂದು ಆಪುಜಿ ಖುಷಿ ಆಪುಂಡು ಪರಿಯರೆ ನಿಗುಲು ಒಂದೇನು ಖಂಡಿತ ಟ್ರೈ ಮಲ್ಪಲೆ ಮಾತ್ರ ಕಂಟಿನ್ಯೂ ಟ್ರೈ ಮಲ್ಪಲೆ ಒಂಜಿ ದಿನ ಪರ್ಪುನತ್ತು ಇತ್ತೇನೊಂಜಿ ತುಲೆ ಒಂಜಿ ರಂಕಾವು ಆತು ಮಲ್ಲ ಗ್ಲಾಸ್ ಒಂಜಿ ರಂಕದ ಆತದ ಗ್ಲಾಸ್ ತಿತ್ತೊಂದೆ ಆ ಗ್ಲಾಸ್ ಇಡೇನು ಅರ್ಧ ಗ್ಲಾಸ್ ಪಾಡೊಂದಿಲ್ಲೆ ಪಂಡ ಎನ್ನ 3/4 ಗ್ಲಾಸನ್ನು ಅವಿನ ಸೇಮ್ ಕ್ವಾಂಟಿಟಿ ಮಲ್ತೊಂದೆ ಅರ್ಧ ಮಲ್ತೊಂದಿಲ್ಲೆ ಈ ಅರ್ಧನು ನಾನು ಇತ್ತೆ ಪರ್ಪೆ ಬೊಕ್ಕ ಅರ್ಧನು ನಾನು ಬೈಯಾಗ ದೀಂಡಲ ಈ ಅರ್ಧ ಅದು ನಾನೊಂಜಿ ಅರ್ಧ ಊರಿ ನಾನು ಬೈಯಾಗ ದೀಪೆ ಆ ಅರ್ಧನ ಯಾನು ಬೊಕ್ಕ ಬೆಚ್ಚ ಮಲ್ತದೇ ಬರ್ಪೆ ನಿಗುಲು ಅವೇನು ಚೌಲಿ ಮಲ್ತು ಪರಿಯಾರೆ ಬಲ್ಲಿ ಚಪ್ಪೆ ಆಯ್ ಬೊಕ್ಕ ಪರಿಯಾರಲ್ಲಿ ಅವೇನು ಬೊಕ್ಕ ಅಂಡ ನಿಗುಲು ಬೆಚ್ಚ ಮಲ್ತೆ ಪರಡು ಅಂಚಂಡ ಮಾತ್ರ ಆಯ್ತಾ ಪರಿಣಾಮ ಜಾಸ್ತಿ ಮುಂದೇನಿತ್ತೆ ಸೈಡ್ ದೀಪೆಯನ್ನು ಮುಂದೇನು ಮಾತ್ರ ಯೂಸ್ ಮಲ್ತದ ಬೊಕ್ಕ ಒರಿನವಿನ ಸೈಡ್ ದೀದ ಐಕೆ ಮುಚ್ಚಿ ದಿನ್ನಾಂಡು ಬೊಕ್ಕ ಬೈಯಾಗ ಬೆಚ್ಚ ಮಲ್ತು ಬರಲೆ ಅವನಿಗಲೇ ಎಡ್ಡೆ ಪರಿಣಾಮ ಕೊರ್ಪುಂಡು ನಿಗುಲು ಒಂದೇನು ಕಂಟಿನ್ಯೂ ಮಲ್ಪಡು ಒಂಜಿ ದಿನ ಮಲ್ತು ಬಿಡ್ಪಿನತ್ತು ನಿಗಲೇ ಎನ್ನ ಈ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ ಯು.